ಮದಿಮೆಯ ವಿಷಯ ಇಲ್ಲದಾಗಲೇ ಗೊತ್ತಿದ್ದೆ. ಎನ್ನ ಭಾವನಕ್ಲು ವಾ ಭಾವನಕ್ಲು ಎನ್ನ ಬೊಡೆದಿನ ಫಲ ಅಲ್ಲಿ ಎಂಕ್ ಮದಿಮೆ ಅದು ದೊಡ್ಡ ಜೋಕುಲುಂಡೆ ಐದು ಹೊಲತ್ತೆ ಮಾರ್ರೆ ಇದು ಬಡದ ದೂಸಿರಿ ಅಂದೆ ಬೊಕ್ಕ ಮೂಲ ಬಾತದ ದಾಯ ಶೈತ ಮಾರಾಯ ಎಂಕ್ ನೆನಪಿಲ್ಲ, ಎಂಕ್ ನೆನಪಿಲ್ಲ. ಬೇರೆ ಬೊಕ್ಕ ಇದು ಪೂಜೆ ಮಾಡ್ಕೊಡ ಯಾನ್ ಅಂಚಿನ ಯಾನ್ ಬಾಜಿ ಯಾನ್ ಅಂಚಿನ ಇತ್ತು ಯಾನ್ ಅಂಚಿನ ಬೋರ್ಡ್ ಕೊಟ್ಟು ಯಾನ್ ಬಂತೆ ಯಾನ್ ಮಾಮೆಲ್ಲ ಸುರುಕೆ ಬಂತೆ ಎಂಕ್ ಮದಿಮೆ ಆತಂಡು ಮದಿಮೆ ಆದ್ರೆ ಜೋಕುಲು ಸುರುಕೆ ಬಂತೆ ನಾನು ಐದಾರು ಮಣಿದ ಮತ್ತೆ ಮಲ್ಲ ವಿಷಯ ಇತ್ತು ಲೋಕೋಡು ಮತ್ತೆ ಆಪುನನಿ ಇದು ಮದಿಮೆ ಆದ್ರೆ ಫ್ಯಾಕ್ಟರಿ ಗುಲ್ಲಲೆ ಬಂದಿದೆ ಎನ್ನ ತಪ್ಪುದಲ್ಲ ಅಂಚೆ ನಾ ಬಾಲದ ಭವಿಷ್ಯ ಲಗಡಿ ತೆತ್ತಾರಂತ ಇತ್ತು ಎನ್ನ ಭವಿಷ್ಯದ ಮುಲ್ಲ ಲಗಡಿ ಕೊಂಡತ್ತಿ ಟ್ಯೂಷನ್ ಭವನಗಳ ತಗ್ಲು ಮಡಿಕೇರಿ ತಗ್ಲು ಮಡಿಕೇರಿ ಊರು ಬತ್ತೊಂದು ಕಂಪ್ಲೇಂಟ್ ಕೊಟ್ಟು ಸ್ಟೇಷನ್ ದಲ್ಲ ಪೊಲೀಸ್ ತಗಲಲ್ಲ ಇಂಕ ಹಾಕೇರಿ ಸರಿ ಮಾಡಿರು ಮಾರೆ ಬಾ ಇಂಕ ಅವತ್ತು ಬೇಜಾರು ಪೊಲೀಸ್ ಅವ್ರು ಆ ನಮ್ಮನ್ನ ಹಾಕೊಂಡುಲ್ಲೇರು ಎನ್ನ ಭಾವನೆಗಳು ತೂಲು ಅಡ್ಡ ಬರ್ತೀರ ದವ್ ಬೇಜಾರಾಯ್ತು.